ಸಂಗಮೇಶನ್ನಿ ಹೊರಗಟ್ಟು ಮಲ್ತೀ ಲೈಕ್ ಸಿಸ್ಟರ್ ಅಂಡ್ ಬ್ರದರ್ ಓಕೆ ಓಕೆ ಥ್ಯಾಂಕ್ ಯು ಥ್ಯಾಂಕ್ ಯು ವಂದನಾ ಅಂಚನ್ ವನಸಾಂಡೆ ಕೆನೊಂದುಲ್ಲೇರು ವನಸ್ ವನಸ ಆತಿಜಿ ವಂದನಕ್ಕ ನನ್ನ ಓಡು ಇರ್ನ ವನಸಾಂಡೆ ವಂದನಕ್ಕ ವಂದನಕ್ಕ ಒಂಜಿ ಲೈಕ್ ಕೊರ್ಲೆ ಕೊರ್ಲವೆ ಡಬಲ್ ಟ್ಯಾಪ್ ಮಲ್ಪ್ಲಿ ಅಕ್ಕ ಎಂಚೊಲಾರಕ್ಕ ಮನಸ್ ಮಲ್ತರೆ ದಾದ ಕಜುಪು ಲೈಕ್ ಪೋಂಡು ಪಿರಾದಿತ್ತೆ ಅವು ದೆಪ್ಪುನ ಹತ್ತು ಮರವೇ ನನ್ನ ಪ್ರಾಬ್ಲಮ್ ಆಪುಂಡು ನೆಟ್ ಬಾ ಬೇತಾಗಲ ನೈಟ್ಲ ಲೈವ್ ಉಡ್ಪೊಂಡಲ ಅಂಚನೆ ಲೈಕ್ ಬರ್ಪುಜಿ ನಮಕ್ ಲೈಕ್ ಕೊರದೆ ಬಂದಿಪ್ಪರದ ಮೂಲ್ ಲೈಕ್ ಇಪ್ಪುಜಿ ವಂದನಕ್ಕ ಉಲ್ಲಾರೆ ಇರು ಜನ ಇತ್ತರ ಇರು ಲೈಕ್ ಬರೊಂದುಲ್ಲೆ ಸಂಗಮೇಶನ್ ಒಂದಲ್ಲೆ ಇಜ್ಜಿ ನನ ಓಡು ದಾದೆ ಕಜಿಪ್ಪು ಬರೊಂದುಲ್ಲೆರ್ ಇಂಕ್ಲಿನ ವೆಜ್ ಬಿರಿಯಾನಿ ವೆಜ್ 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 ಬಿರಿಯಾನಿ ಬಿರಿಯಾನಿ ವೆಜ್ ಬಿರಿಯಾನಿ ಇರೇದಾದ ವಂದನಕ್ಕ ಇರೇದಾದ ಕಜಿಪ್ಪು ಅಂಚ ಮನಸ್ಸು ಲೇಟ್ ವಂದನಕ್ಕ ದಾದ ಕಜಿಪ್ಪು ನಾನು ಇಲ್ಲಲ್ಲ ಉಡುಪಿಡ ಊಟ ಎಂಕ್ಲೆ ಗೊತ್ತಿಜ್ಜಿ ಕೂಡ ಅನ್ಸುಲಕ ಬತ್ತಿತ್ತೆರ್ ಈತನ ವಂದನಕ್ಕಾಗ ಮೀನ್ಗೆ ಅಂದೆ ಮೀನಾ ಮೀನ್ ತಿನ್ಪಾರೆ ವಂದನಕ್ಕ ಹರೀಶ್ ಗೌಡ ಹಾಯ್ ಎಂಚ ಉಲ್ಲಾರು ಕೇನೊಂದುಲ್ಲೇರ್ ಫಸ್ಟ್ ಟೈಮ್ ಅತ್ತ ಹರೀಶ್ ಎಂಕ್ಲೆ ಹುಷಾರುಲ್ಲ ಇರ್ ಎಂಚಲ್ಲಾರು ಇರ್ ಫಸ್ಟ್ ಟೈಮ್ ಲೈವ್ಗ್ ಬತ್ತಿನತೆ ಹರೀಶಣ್ಣ ಒಂಜಿ ಡಬಲ್ ಟ್ಯಾಪ್ ಮಲ್ಪ್ಲವೇ ವಸಂತನ್ನೆ ಯಾನ್ ದಿನಾ ಲೈಕ್ ಕೊರ್ಪೆ ಬ್ರದರ್ ಬರ್ಪುಜಿ ಪನ್ಪರ್ ಅವು ಒರಾರ್ ಅಂಚನೆ ವಸಂತನ್ನ ಮೂಲು ಲೈಕ್ ಬರ್ಪುಂಡು ಒರರ ಮೂಲು ಬೂರು ಜಾತಿ ಅಲ್ಲ ಇತ್ತೆಲ ರಡ್ಡೆ ಉಂಡು ಅಂಚ ಎಂಕ್ಲೆ ಮೂಲು ಲೈಕ್ ಯಾನ್ ಕೊರ್ಲೆ ಸೌಖ್ಯ ಪನೊಂದುಲ್ಲೆರ್ ಹರೀಶರ್ ಹರೀಶಣ್ಣ ಒಂಜಿ ಲೈಕ್ ಕೊರ್ಜನ ಲೈಕ್ ಕೊರ್ಲವ ವಸಂತಣ್ಣ ಒಂಜಿ ಲೈಕ್ ಕೊರ್ಜನ ಲೈಕ್ ಕೊರ್ಲಿ ಲೈಕ್ ವಸಂತನ್ನೆ ಕೊರಂಜಿ ದಿನಲ ಕೊರ್ಪೆರ್ಗೆ ಪನ್ಯತ ಲೈಕ್ ಬುರ್ಜಿ ಉಂಡು ಏನು ನೆಟ್ವರ್ಕ್ ಪ್ರಾಬ್ಲಮ್ ಇಂಚಿನನ ಚಿಮಾರೆ ಬೂರುಂಡು ಓಲ್ ಬೂರುನು ಇತ್ತೆ ರಡ್ಡಿಜ್ಜ ಇಜ್ಜಿ ಇರುವ ಜನ ಬತ್ತಿನ ಇರುವ ಲೈಕ್ ಪೋಲ್ ಬೂರುಂಡು ಪದ್ನಾಜಿ ಅವು ಪೂರ ಪದ್ನಾಲ್ ಅಂಚ ಕೊರ್ಪೆರ್ ಅನ್ಕೊಂಡ್ರಪುಂಡ ಹರೀಶಣ್ಣ ವನಸಾಂಡೆ ವಸಂತನ್ನ ನನಸಾಂಡ ವಂದನಕ್ಕ ಮೀನ್ಗೆ ದಾದ ಮೀನ್ ಅಂತ ನಾವು ಅಂದಂದ ಅವು ನಾಕು ಪಂಡ ಅವು ಜನ ಎತ್ತುಲ್ಲೆರಂದಿತ್ತೆ ಲೈವ್ ತೂವೊಂದುಲ್ಲೆರತ್ತೆ ಆಗಲ 4 ಜನ ಉಲ್ಲೆರ್ ಮೂಜಿ ಲೈಕ್ ಅವು ತೋಜಾವನು ಅಂಚಾವು 4 3 ಅಂಚ ತೋಜಾವು ನಂದಂದು ಇರ್ ಕಾರ್ಲಾತೆ ಯಾನ್ಲ ಕಾರ್ಲ ಪನೊಂದುಲ್ಲೆರ್ ಅಂದ ಹರೀಶಣ್ಣ ಇರ್ನ ಒಲ್ಪ ಕಾರ್ಲಾಡ್ ಉನಸ ಆತುಜಿ ಪನೊಂದುಲ್ಲೆರ್ ವಸಂತನ್ ಅನಸ ಆತುಜಿ ದಾದ ಕಜಿಪ್ಪು ವಸಂತನ್ನಗ್ ಹರೀಶಣ್ಣನ ವನಸಾಂಡ್ಗೆ ಕಜಿಪ್ಪು ಬಂಗುಡೆಗೆರೆಗ್ ಗಾಡಿ ತೂವರ ಕಾರ್ಲ ಪೋಯಿನ ಅಕೇನೊಂದುಲ್ಲೆರ್ ವಸಂತನ್ನೆ ಇಜ್ಜಿ ಗಾಡಿ ತೂವರ ಪೋಯಿನ ಅತ್ ಗಾಡಿ ತೂವೋಡು ಅಂಡೆ ತೂವರೆ ಬೊತ್ ಗಾಡಿ ತೂವರ ಪೋಯಿನ ಅತ್ತಿ ಯಾನ್ ಒಂಚೂರು ಬೇಲೆತ್ತಿನ ಅಂಚ ಪೋಯಿನಿ ಗಾಡಿ ಅಂಚ ಕಾರ್ಲ ಪೋಯಿನಿ ಹರೀಶಣ್ಣ ಛಾಯಾ ಶೆಟ್ಟಿ ಛಾಯಕ್ಕ ಬತ್ತೀರ ಹಾಯ್ ಹಾಯ್ ಛಾಯಕ್ಕ ಒಂಜಿ ಲೈಕ್ ಕೊರ್ಲವೆ ಛಾಯಕ್ಕ ಸುಮಾರು ದಿನ ಆಂಡ್ ಬರಂದೆ ಹರೀಶಣ್ಣ ಮೀಯರ್ದಾರ ಹರೀಶಣ್ಣ ಹರೀಶಣ್ಣ ಮೀಯಾರದಾರ್ಗೆ ಮೀಯಾರ ಓಕೆ ಓಕೆ ಒಂದು ಮೀಯಾರು ಛಾಯಕ್ಕ ಹಾಯ್ ಛಾಯಕ್ಕ ವನಸಾಂಡ ಛಾಯಕ್ಕ ದಾದ ಕಜಿಪ್ಪು ದಾದೆ ಛಾಯಕ್ಕ ಬಾರಿ ಅಪೂರ್ಪ ಹರೀಶಣ್ಣ ಎಂಗ್ಲ ಚಾನಲ್ ಕನೆಕ್ಟ್ ಆತ್ ಜರಂಜಿ ಹರೀಶಣ್ಣ ಚಾನೆಲ್ ಕನೆಕ್ಟ್ ಆತ್ ಜರಡ ಚಾನೆಲ್ ಗೊಂಜಿ ಕನೆಕ್ಟ್ ಅಲ್ಲವೆ ವಿಡಿಯೋ ಬೋದ್ ವಿಸಿಟ್ ಅಲ್ಲೆ ಒಂಜಿ ಕಮೆಂಟ್ ಪಾಡ್ಲೆ ಒಂಜಿ 5 ನಿಮಿಷದ ತೂಲೆ ಜನ ಲೆಸ್ ಆಪುಂಡು ಛಾಯಕ್ಕ ಊಟ ಆಯ್ತಾ ಯಾರ ತುಳು ಬರ್ಪುಜಾ
ಬರ್ಪುಂಡು ಯಾನ್ ಪಕ್ಕಡೆ ಬನ್ನಿ ಅತ್ತೆ ಚಾಯಕ ಲೈಕ್ ಕೊರ್ಲೆ ಅಂಜಿ ಹರೀಶನ ಲೈಕ್ ಕೊರಿಯಾರ ಪ್ರಾಬ್ಲಮ್ ನೆಟ್ವರ್ಕ್ ಅದ ಕಮ್ಮನ್ ಮುಲಿ ಕಂಡುಡು ಬಂದಿದ್ದೀಯ ನೆಟ್ವರ್ಕ್ ಇದ್ದದ ಸಬ್ಸ್ಕ್ರೈಬ್ ಮಲ್ದೇವನಂದಿಲ್ಲ ಓಕೆ ಓಕೆ ಥ್ಯಾಂಕ್ ಯು ಹರೀಶ್ ಅಣ್ಣ ಥ್ಯಾಂಕ್ ಯು ಅಣ್ಣ ನೀರು ಫಸ್ಟ್ ಆತಲ್ಲ ಈಗ ಬರ್ತೀನಿ ನೀ ಕೆಲವು ಫಸ್ಟ್ ಟೈಮ್ ಬತ್ತಿಪ್ಪರತ್ತೆ ನಮಕ್ ಡೈಲಿ ಬರ್ತನಕ ಹರೀಶ್ ಅಣ್ಣ ಫಸ್ಟ್ ಟೈಮ್ ಲೈಕ್ ಬರ್ತೀನಿ ಅಂದ್ ನೀ ಇದು ಫಸ್ಟ್ ಟೈಮ್ ಜನಟ್ಟು ಬೊಕ್ಕಪುರ ಬೈದ್ ನಗಲುಲ್ಲೇರು ಕೋಡೆ 2 ಜನ ನಂದು ಫಸ್ಟ್ ಟೈಮ್ ಬರ್ತೀನಿ ಚಾಯಕ್ಕ ಇಜ್ಜೇರು ಅರ್ಬೋದಾಂಡು ಏರ್ನಿಂದ ಮೀನ್ ಫ್ರೈ ಮಾಡ್ತೀನಿ ಸಂಗಮೇಶನ್ನೆಲ್ಲ ಪೋಯರು ಮೀನ್ದ ಚಾಯಕ್ಕ ಉಳ್ಳೇರಿ ಹಾಯ್ ಹಾಯ್ ಬನಂದುಲ್ಲೇರು ಹಾಯ್ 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 ఈర ఆయ పనందులారతే చాయ్ అక్క ఎక్కడ దించి ಮೂಜಿ ಜನ లేరు ಬಲೆ ವೇದಿಕೆ ಬತ್ತ ಪಾತಿರ್ಲಿ ಅಲ್ಲೇ ಪಿರಿಯಡ್ ಉಂಟು ಜೊತ ಎದುರದ ಬಲೆ ಸಭೆಕ್ ಬಲೆ ಆಜಿ ಜನ లేరు ಸಭೆಕ್ ಬರ್ತದೆ ಒಂಜಿ ಕಮೆಂಟ್ ಮಾಡ್ಲಿ ಪಾತಿರ್ಲಿ ಏರ್ ಲೈಕ್ ಕೊಡ್ತಿದ್ದಾರೆ ಲೈಕ್ ಕೊರ್ಲೆ ಸಪೋರ್ಟ್ ಮಲ್ಪ್ಲೆ ಗೈಸ್ ಬಲೆ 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 ಫ್ರೆಂಡ್ಸ್ ಚಾಯಕ್ಕ ಮುರಾನಿ ಇವರು ಪಾತೆರ ಒಂದಿತ್ತಾರೆ ಇನ್ನದಾನೆ ಪಾತೆರು ಜೇರು ಓ ನಿಖಿಲ್ ಮೋನೆ ತೋಜಲೆ ಲೈವ್ಡು ಪಾತೆರ ಎಡ್ಡೆ ಆಪುಂಡು ಓಕೆ ಓಕೆ ಮೋನೆ ತೂಲೆ ಮುಲ್ ತೋಜುಜಿ ಹರೀಶಣ್ಣ ತೂಲೆ ಮುಲ್ ಮೋನೆ ತೋಜುಜಿ ಮೋನೆ ತೋಜುಂಡೆ ಇಜ್ಜತೆ ಕತ್ತಲೆ ಕತ್ತಲೆ ತೋಜಿಂದು ಚಾಯ್ ಅಕ್ಕದಾನೆ ಹಾ ಹಿಂದೆ ಬನೊಂದುಲ್ಲೇರು ಅರೆ ವಾಯ್ಸುಕ್ಕೆ ಏನು ಜಾ ದಾದ ಅಂದು ಗೊತ್ತುಜ್ಜಿ ತೋಜುಜಿ ಚಾಯ್ ಅಕ್ಕ ವಾಯ್ಸುಕ್ಕೆ ಏನು ಜಾ ಮೋನೆ ಕಾಣುವುದಿಲ್ಲ ಮೋನೆ ತೋಜಿ ಕಪ್ಪು ಕಪ್ಪು ತೋಜುಂಡು ಮೋನೆ ತೋಜಡಂಡ ಅಂಚಿ ಪೋಡುಮ ಹರೀಶ್ ಅನ್ನ ಅವು ಅವಳು ನೆಟ್ವರ್ಕ್ ಇಜ್ಜಿ ಇಂಗ್ಲ ನೆಟ್ವರ್ಕ್ ಇಜ್ಜತೆ ಅವೇ ಸಮಸ್ಯೆ ಅಂಚೆ ಎಂಕುಲು ಜಾಲ್ಟ್ ವಾಲ್ಟ್ ಆಪುಂಡು ತಿಯಾರತೆ ಹರೀಶ್ ಅನ್ನ ಇರ್ ದಾದೆ ಜಾಬ್ ಮಲ್ಪುನು ಯಾನ್ ಜಾಬ್ ದಾಲೆಜ್ಜಿ ಅನ್ಸಿಲಕ್ಕ ಬರ್ತೀರ ಹಲೋ ಹಾಯ್ ಅಕ್ಕ ಅಣ್ಣ ಹೌ ಆರ್ ಯು ಎಂಚ ಉಲ್ಲಾರ ಎಂಕ್ಲು ಹುಷಾರುಲ್ಲ ಅನ್ಸಿಲಕ್ಕ ಇರೆಂಚ ಉಲ್ಲಾರು ಐಕೊರ್ಲಕ್ಕವೇ ಅನ್ಸಿಲಕ್ಕ ಒಂಜಿ ಲೈಕ್ ಕೊರ್ಲೆ ಅವೇ ಬಾಬು ಕಿವಿ ಕತ್ತೊಂದು ಅನ್ಸಿಲಕ್ಕ ಒನಸಂಡೆ ಎಂಚ ಉಲ್ಲಾರು ಅನ್ಸಿಲಕ್ಕ ಲೈಕ್ ಕೊರಿಯಾರೆ ಕೆಲಸದಾದೆ ಏನೋ ವಾಯ್ಸ್ ಕೇನು ಜಾರಿಶ್ ಅನ್ನ ವಾಯ್ಸ್ ಕೇನುಂಡ ಎನ್ನ ಕೇನುಂಡ ಇಜ್ಜ ಮಲ್ಲೆ ಮುಲ ನೆಟ್ವರ್ಕ್ ಇಜ್ಜ ದಾದ ಅನ್ ಗೊತ್ತಿಜ್ಜಿ ಮಾರೆ ಸತೀಶನ್ ಇಪ್ಪನ ಕರೆಕ್ಟ್ ಬಂದ್ಪರಾರು ನೆಟ್ವರ್ಕ್ ಇಜ್ಜಿ ನಿಕ್ಲೆಗೋ ಸತೀಶನ್ ಬೈದಿದ್ದಾರೆ ಕೆಲಸ ಯೂಟ್ಯೂಬ್ ಮಾಡ್ಬೇಕು
ಮನ್ಸಿಲಕ್ಕಲ್ಲ ಇಜ್ಜೇರ ಅಂದ್ ನಾಲ ಪ್ರಾಬ್ಲಮ್ ಉಂಡ ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಡ ಎನ್ನ ವಾಯ್ಸ್ ಕೇನು ಜಾ ಜಾಂದಿ ಯಾರು ಕೂಡ ಕೇಂದಿರದು ನಮ್ಮ ಪಂಡತ ವಾಯ್ಸ್ ಕೇನು ಜಿ ಅವೇ ಬೊಕ್ಕ